ನಾನು ಏರ ಸುದ್ದಿ ಲಾಕ್ ಮಲ್ಪರೆ ಪೂಪುಜಿ ಅಲ್ಲೇ ಒಂದೊಂದು ಮೂರು ಗಾಡಿ. ವೈಫ್ ಅವರು ಹಾಸ್ಪಿಟಲ್ ರಾಣ್ಲೊಂಜಿ ಡ್ರೈವರ್ಗೆ ನಮ್ಮ ಮೆಚ್ಚುಡೆ ಪಲ ಆ ಒಂದಿಜ್ಜಿ. Deton, deton. Ang natin. Taas, barpila ka malpili. Hi, welcome to Mani Shetty vlogs. ಇನಿ ಎಂಕುಲು ಯಾಲ್ನ ನಿರ ಪೃಥ್ವಿ ಅಂಚೆ ನಮ್ಮ ಡ್ರೈವರ್ಲಿ ನಿರಂಚನೆ. ಎಂಕುಲು ಪಂಪೈಲು ಲೋಡು ಪೋಂದುಲ್ಲ. ಲೋಡು ಪಂಡ ಪ್ಯಾಕಿಂಗ್ ಲೋಡ್ ಉಂಡು, ಸುಮಾರು ಲೋಡ್ ಉಂಡು. ಏತ್ ಒಂಜಿ ಡ್ರೈವರ್ನ ಐತು ಬಂಗ ಬಂಡ ಆರ್ನ ಬುಡೇದೀನಿ ಹಾಸ್ಪಿಟಲ್. ತಿರ್ಗಾ ಲೋಡ್ ಮಲ್ಪರೆ ಎಂಕುಲು ಕುದಾರ್ದ. ತುಲೆ ನಲ್ಪ ವೀಡಿಯೋ ಮಾಡು ತುಲೆ ಜಾತ್ರೆ. ಅಂತೂ ಇಂತೂ ಲೋಡು ಆಯ್ತು ನೋಡಿ. ಹಿಂಗಲ್ಲ ಈ ಡ್ರೈವರ್ ಪಾಪ ಇನ್ನು ಎತ್ತೊಂಚಿ ಬಂಗದ ಬೇಲೆ ಉಳ್ಳೇರು ಪನ್ನಗ ಆರ್ನ ಹಸ್ಬೆಂಡ್ ವೈಫ್ ವೈಫ್ ಅವರು ಹಾಸ್ಪಿಟಲ್ ಆರ್ಲೊಂಜಿ ಡ್ರೈವರ್ಗೆ ನಮ್ಮ ಮೆಚ್ಚುಡೆ ಪಲ. Hats off driver, hats off. Thank you sir. ಕೈ ಬಿಡು ಚೂರು. ಫುಲ್ ಒಂದೇ ಬ್ಲಾಕ್ಸ್ ಅಲ್ಲಿ ಕೊನೊಂದಿಲ್ಲ ಎಂಗಳು. ಇತ್ತೆ ಪಂಪ ಎಲ್ಲ ಗೋಂದಿಲ್ಲ. ತುಲೆ ಎತ್ತು ಬಂಗ ಎಂಗಳು. ಪೃಥ್ವಿನ್ ಪೊಲಾಲಿ. ಪೃಥ್ವಿನ್. ಪ್ರಕಾಶ್ ಶೆಟ್ಟಿಗಾರ್ ಕೊಡಪದವು. ಕೊಡಬೋದು. ಪ್ರಕಾಶ್ ಶೆಟ್ಟಿಗಾರ್ ಸಕ್ಕನೆ కదా. ಹಾಂ, ಕಿನ್ಕೊಚ್ಚಿ ದಾಲ ಜೆ ದಾಲ ಪಾತಿರು ಜೊತೆ ಪಾತಿರು ದಾಲ ಚೂರು ಪಾತಿರು ನರಡ. ಬೊಕ್ಕ ನಮ್ಮ ಪೃಥ್ವಿನ್ ಪೊಲಲ್ಲಿ ಇಲ್ಲೇರು. ಬ್ಲಾಕ್ ಅತ್ತೆ ತುಂಬುದು ಬಚ್ಚಿದ್ರು ಮಾರ್ರೆ. ದಾಲ ಇಜ್ಜಿ ಏನು ಲೋಡ್ ಸೇಪ್ ನಿಕ್ಲೆಗ್. ಬಾರಿ ಲೋಡ್ ಆತಂದು ಈ ಸರ್ತಿ. ಆ ಜನ ಕೊಡ್ತೀನಿ. ಎಂಕುಲು ಪಂಡ ಪ್ರಾಕ್ಟೀಸ್ ಇತ್ತ ರಡ್ಡು ಜನ ಎಲ್ಲ ಪೃಥ್ವಿನ್ ಪೊಲ ಇಲ್ಲ. ಹೆಂಗ್ ಲೋಡ್ ಮಲ್ತದ? ಹಾ. ಅರೆ ಏರ್ನ ಒಂದು ಲೋಡ್ ಕೊರಿಯರ್ತಲ್ಲ ಆಯ್ತಾ ದಾನಿ. ಹಾ. ಅದೆಲ್ಲ ಲೋಡ್ ಆತು, ಸಾಧಾರಣ ಲೋಡ್ ಉಂಟು ಆ ಜನ. ಲೋಡ್ ಉಳ್ಳೆ ವಿಷಯ ದಾದ ಬರ್ನಾಗ ಅವು ಅವು ಹೋಯ್ತಿ ಪ್ಲಾಸ್ಟಿಕ್. ಅವು sofa. Sofa, sofa furnitures. Mac ಮಾಲ್ಗೆ. Mack mall ಪಂಪ ಇಲ್ಲಲ್ಪ ಪೃಥ್ವಿನ್ ಸೋಫಾ ಸೆಟ್ ಅದೇ ಎಡ್ಡೆ ಮೇ ಡ್ರೈವರ್ ನಾ ಡ್ರೈವರ ಹೋ. ಅರೆ ಅಪ್ಪ ಮೇರೆ ಕಿನ್ ಕುಚ್ಚಿ ಅಪ್ಪ ತುಲೆ ಕುಡ್ಲಾಡು ಬ್ಲಾಕ್ ಆತನ ಫುಲ್ ಬ್ಲಾಕ್. ಎಂಕ್ಲು ವೆರಿ ಟೆನ್ಷನ್. ಅರೆ ಫೋನ್ ಜಾಗ ಜಾಗ ಪಕ್ಕನ ಪಕ್ಕನ ಹಾಕ ಜಾಗ ಅಪ್ಪ. ಇಚ್ಚಾಕುಲು ಅಲ್ಲಿ ತೋರದಾಕುಲು. ಏರಿ ಪಂಪಲ್ಲಿ ಬಲ್ಲಿ ಪಂಪ ಬಲ್ಲಿ ಬರ ಬನ್ನಿಯ ಪಂಪಲ್ಲಿ ಬಲ್ಲಿ ಬನ್ನಿಯ. ಬಾರಿ ಬಂಗೋಡು ಪಂಪ ಎಲ್ಲ ಒಂಜಿ ರೀಚ್ ಆತ. ಬ್ಲಾಕ್ ಇತ್ತು ನಲ್ಪಡ್ದಾಡೆ ನಿಗಲ್ ಇದಿಲ್ಲ. ರಡ್ಡು ಜನ ಸ್ವಲ್ಪ ಬನ್ನಾಗ ಮ್ಯಾಕ್ ಪಾರ್ಕ್ ಸ್ಕ್ಯೂರ್ಡ್ ಒಳ್ಳೆ ತೂಜಿ. ಆ ಲೈಟ್ ರಪ್ಪ ಗೊತ್ತಾ ಇದ್ಯಾ ಓಂಡ್ಯ ಸಾವು ತೂಜಿ. ಅವು ಎಲ್ಲಿ ಅನ್ಬೋದು ಬ್ರೆಡ್. ಆ ಲೈಟ್ ಎಂಕ್ ತೋಜ್ಜೆ. ಹಾ ಶೋಕ್ ತೋಜು ನಿತ್ತೆ ತುಲೆ. ಎಂಕಲು ಬಾರಿ ಬಂಗೋಡು ಬರ್ತೀನಿ ಅರ್ ಬಾರಿ ಟೆನ್ಷನ್ ಉಲ್ಲೇರು. ಅದೇ. ಒಂಜಿ ಅನಸಿನ ಹೋಯ್ತು ಅಲ್ಲೇ ಬಂದ್ವಿ. ಮಗ ನಾನು ದಾಲ ಬಂತೀನಿ ಇವಾಗ. ನಾವು ಯಾನ್ ಏರ ಸುದ್ದಿಗೆ. ಅನಸಿನ ಬೈದಿನಿ ಬನ್ನಿ ಪಕ್ಕ. ಎನ್ನ ತರ ಬಿಡುತ್ತೆ ಬರಲ್ಲ. ಆನ ತರೆ ಮುಟ್ಟು ಬರೋದಿಲ್ಲ. ಯಾನ್ ದಾಲ ಬಂತೀನಿ. ಓಲ್ ಬಳಿ ಮುಖ್ಯ. ಏ ಮುಟ್ಟ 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 ಆ, ಬಿಡು ಬಿಡು. ಅಪ್ಪ ಐಟ ಗೊತ್ತಾಯ್ತು ಯಾರಿಗೆ. ಆ, ಮುಟ್ಟ ಮುಟ್ಟ ಬಂದು ಬಂದ ಬಂದ. ಪಾಡು ಅವೇನೇ ಪಾಡು ಪಾಡು. ವಿಷಯ ನಾನು ಲಾಕ್ ಮಲ್ಪರೆ ಪೂಪುಜಿ ಅಲ್ಲೇ ಒಂದೊಂದು ಮೂರು ಗಾಡಿ. ಅಲ್ಲೇ ತಂದು ಬಲ್ಲೆ. ನಾನು ಒಂಜಿ ಒಂಜಿ ಅಂಚಿನ ಒಂಜಿ ಪರ್ಸನ್ ರೆಡ್ಡೆ ಆಯ್ತು ಪಾತೆ ರೆಡ್ಡೆ ಆಯ್ತು ಬೊಕ್ಕ ಪಾತೆ. ಹಾಂ ಏರು ಬಂತೀರಿ ಬಂದು ಕುಲ್ಲ ಲಡ್ಡು ಹಾಕ್ಲಿ ಲಡ್ಡು ಬಿಟ್ಟು ಲಡ್ಡು ಹಾಕ್ಲಿ ಲಡ್ಡು ಎಂಚೆ ಏರು ಬಂತೀರಿ ಗಾಡಿ ಏರು ಎಂಚೆ. ಹಾಂ ದಾಗಿ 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 ಹಾಂ ದಾಗಿ ದಾಗಿ ಇರಗೆ ಇರಗೆ ಬನ್ನಿ ಇರೆ ಇರಗೆ ಬಂದಿ ಇರಗೆ ಬನ್ನಿ. ಪೂರ ಬಂದಂದು ಪೂರ ಬಂದಂದು ನನ್ನ ಲಾಗದ ವಿಷಯ ಹೋಲ್ ಪಂಡ ಹಾಕುವೇರು ಎಂಕ್ ಪಂಡ ಆ ರೀತಿ ಹಾಕಿ ಅದೇ. ಎಂಕ್ಲು ವಿಷಯದ ಬನ್ನಾಗ ಎಂಕ್ಲು ಲೋಡ್ ಮಲ್ತು ಗೊತ್ತಮೈತಾ. ಎಂಕ್ಲು ಎಂಕ್ಲ ಪ್ರಾಕ್ಟೀಸ್ ಅದ. ಎಂಕ್ಲು ಗೊತ್ತು ಸೀದಾ ಎಂಗಲ್ಲ ಆತಿಗೆ ಅಣ್ಣ ಒಂಜಿ ಎಂಗಲ್ಲ ಅರಿನ್ ಬುಡ್ರೆ ಅಬ್ಜಿ ಗೊತ್ತಿರ ಇದು ಟೆನ್ಷನ್ ಉಲ್ಲೇರು ಪಾಪ. ನಮ್ಮ ಬೇರೆ ಇತ್ತೀರ ನಮ್ಮ ಸಂದೀಪ್ ಶೆಟ್ಟಿ ಆಯ್ತೀರಿ. ಅಂಚ ಎಂಕ್ಲು ಬತ್ತ ಆ, ಮಾನವೀಯತೆ ಮೇರೆದ ಪೃಥ್ವಿನ್ ಮತ್ತು ಮನೀಶ್ ಅಲ್ಲ. ಮತ್ತೆ ಇವರು ಪ್ರಕಾಶ್. ಪ್ರಕಾಶ್ ನಮ್ಮ ಜೊತೆ ಇದ್ದಾರೆ. ಆ, ಮಾತೇ ಬರ್ತಿಲ್ಲ ಅವ್ರ ಬಗ್ಗೆ. ಬರಿಸ್ತೇನೆ. ಬರಿಸ್ತೀನಿ. ಅವ್ರ ಮಾತು ಬರ್ಪೋನೇ ಬಿಡ್ತಿಂಗ್ ದೇವ್ರ ಕೈ ಕೊರ್ದ ಇನ್ನು ಮಜೆ ಕೂಡಿ ಕೈ. ಮಜೆ ಬೊಕ್ಕೊಂಜಿ ಮಜೆ ಹೋಯ್ತು ಮನ್ಪೇತ ನಿಕ್ಲಿ. They net they height ಪಾಡೋಡಿಯ ದುರ್ಗಾ ಮಾಡು ಪಾರ್ಸಲ್ ನೆಟ್ ಪಾಡು ನತ್ತು. ಇನ್ನಿತ ಲೋಡ್ ತುಲೆ ಏತು ಏತು ಬಂಗದ ಲೋಡ್ ಪತಮ ಇದೆ ಇಂಕು. ಇಡೇ ಕೊರ್ರೆ, ಇಡೇ ಲೋಡ್ ಕೊರ್ರೆಗೆ ಬಾರಿ ಬಂಗ ಆತು ನಿಂಗ್ಲಿಂಗ್ ಬಂಗ ಆತು ನತ್ತು. ಸದದನ್. ಮಿಕ್ಸರ್ ಪೋಯಿ ಅಕುಲು ಎತ್ತತ್ತ. ಏರು ಇಡೀ ಪಂಪ್ ಎಲ್ಡು ಎಂಗ್ಲು ಒಂಜಿ ಬಾರಿ ಬಂಗೋಡ ಸ್ಥಿತಿಟ್ಟುಲ್ಲ ತೂಲೆ. ಲೈಟಿಂಗ್ ಲಿಸ್ಟ್ ಈತಿ ದಿನ ಮಲ್ತಿನ ಇಲೇಟ್ ಅನಿ ಮರಿ ಹಾಕು ಐವತ್ತು ಡಿಜಿ ಬರ್ಪ ಹಿಂಗ ಬರ್ಪ. ಅಲ್ಲ ಅಲ್ಲ ರೇ ಮಲ್ಲ ಜೀವ ಅಮ್ಮ ತುಲೆ ಆ ರೆಡಿ ಮೊಬೈಲ್ ಬರ್ಪೇರನ್ನ. ಇದು ಎಂಕ್ಲೆ ಮೈನ್ ಬರ್ರೆತ್ತೀನಿ ಇಡೀಗ ಅಂಡ ಅಡೆ ಪೋಯ ತಪ್ಪು. ಪುದರ್ ಒಂಜಿ. ಪಕ್ಕ ಮೇಲೆ ಚಪ್ಪಲಿ ಲೋಡ್. ಹಲೋ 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 hello, load ಬೇಗ ಬೇಗ. ಅಲ್ಲಿ ಇದು ಮತ್ತೆ ಕಾರ್ಲದಲ್ಲಿ ಉಂಟು, ಕಾರ್ಕಳದಲ್ಲಿ ಲೋಡ್ ಮಾಡಲಿಕ್ಕೆ ಬೇಗ ಎಲ್ಲ ಲೋಡ್ ಎಲ್ಲ. ಏನು ಆರ್ನಾರು ಆರ್ಲಕ್ಕ ತೋರ ಅವಳು ಆರ್ನ ತೋರಂಡ ಪಾಸ್ ಯಾನ್ ಶೋಕ್ ಆತೀರ. ಫೈನಲಿ ನಾ ಡ್ರೈವರ ಸೈತು. ಇಟ್ಟು ದಾದುಂಡಿ ಡೆಡ್ ಬಾಡಿ. ಈಗ ನೋಡಿ, ಓಪನ್ ಆಗ್ತದೆ ನೋಡಿ. ಹಾಂ ಹಾಂ ನೋಡಿ. ಓ ಲೋಡೆ, ಓ ಲೌಡೆ, ಲೌಡೆ ತೆಗಿಯೋ ಲೋಡೆ. ನೋಡಿ, ಓಪನ್ ಡೋರ್ ಓಪನ್. ಮಚ್ಚ ಮಚ್ಚ, ಸೈಡ್ ಸೈಡ್ ಸೈಡ್. ಬೈ ಬೈ. ಅಲ್ಲ, ಒಂದು ದೀತೀನ. ಆ ಒಂದು ಇಜ್ಜಿ. ಬಾಯ್ ಪಕ್ಕ. ಓ ಜಲ್ದಿ. ಚಲ ಚಲ. ಎಡ್ಡೆ ಜನ, ಬಾರಿ ಎಡ್ಡೆ ಜನ. ತುಲೆ ಏತ್ ಏತ್ ಬಂಗಾಂಡ್ ನಮ್ಮ ರಾಜಾಗ್. ಇನಿ ಇನಿ ಏತ್ ರಾಜಾಗ್ ಬಂಗಾಂಡ್ ತುಲೆ. ರಾಜಾಗ್ ಬಂಗಾಂಡ್, ರಾಣಿ ಕುಲ್ದಿನ್ ತುಲೆ. ರಾಣಿ ಮೂಡು. ಹಾಯ್ ಹಾಯ್. ಪಾಪಡ್ ಕಾತೇರಿ ಕ್ಲಿಕ್ ಬಚ್ಚಿದು ಬೋಂಡ ಅಶ್ವಿನಕ್ಕ. ಬ್ಲಾಕ್ ಇರುದಿಲ್ಲ ಆ ಬ್ಲಾಕ್. ನೀರು ತಿರ್ತು ಹೋಗಿ. ಹೆವಿ ಅಂడి. ವೇರ್ is Raj? Raj. ನಾನು ಅವೇ ಅವೇಪ್ಪ ಒಂದೇಪ್ಪ ಮಂಜಲ್ಲಿ ಇರುತ್ತೆ ಗಟ್ಟಿ. ಯಾಕಂದ್ರೆ ಎತ್ತಿತ್ತೇನು ಬಚ್ಚಿದ್ರಿ ಹೆಂಗೆ ಸಾವು ಪಿತಣ್ಣ. Happy journey bro, happy journey. Take care. ದಾದುಂಡು ಏಟು ಬಂಗಾರಿಪ್ಪ ದಾದುಂಡು ಎಟ್ ದಾದು. ಆ ಬ್ಲಾಗ್ ತೂಯಿನಾಕುಲು ನೆಕ್ ಕೊರ್ನ ಇಜ್ಜರ ಆಲ್ಪುನ ಪಾರ್ಸಲ್ ಮನೆ. ಅದು ದಾದು ಪೇಟು ಹೆಚ್ಚ ಬಂಡ ಹೆಚ್ಚ ಬಂಡ ಇಟ್ಟು ಒಂಜಿ ದಾದ ಚಡಿ ದಿಕ್ಕುನ. ಹಾಂ, ಅವ ಐಟಿಪ್ಪ ಅಂದೆ ಟಿಪ್ಪಿ. ಬಾಯ್, ನಮ್ಮ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕ ಬಚ್ಚಿದೆ. ಇಂಗ್ಲೆಂಡ್ ಪ್ರಾಕ್ಟೀಸ್ ಉಂಡು. ಬಾಯ್ ಬಾಯ್. ನೋಡು ರಾಜ ರಾಜ. ಮೇನ್.